ಮುರಣಿ ಎನ್ನ ಅಮ್ಮ ಒಂಜಿ ಒಂದು ಕರ್ಕುಂಡ ಕೆಂಬಡೆವುದ ಊರುಗು ತಮ್ಮನ ಬಲಸಿತ್ತೆ ತಮ್ಮನ ಬಾಯ್ಕೆನ ಬಾಯ್ಕೆತ. ಬಾಯ್ಕೆಲ್ಲ ಆಪುಂಡು, ತಮ್ಮನಲ ಆಪುಂಡು, ರಡ್ಡ್ ಒಂಜಿ ಅವು. ಐಡ್ದು ಬೊಕ್ಕ ಮಸ್ತ್ ವೈರಲ್ ಆದಿತ್ತನ ವಿಡಿಯೋ, ಮಸ್ತ್ ಜನ ಕೇಂದಿತ್ತೇರು. ಪಂಡ ಅವು ಏನಕ್ಕೆ ಮಲ್ಪುನಿಂದ ಏನಕ್ಕೆ ಅಮ್ಮ ಅವು ಎಂಕ ಗೊತ್ತಾಯ್ ಜಾತ್. ಪಂಡ ಐತ ಉದ್ದೇಶ ಏನ? ಐಡ್ದು ಬೊಕ್ಕ ಐತೆ ಒರಿದಂಡ ಕರ್ಕುಂಡ. ಕರ್ಕುಂಬಡತ್ ಮಾರೆ. ಕೆಂಬಡೆವು. ಕೆಂಬಡೆವು. ಕೆಂಬಡೆವು ಐಡ್ದು ಬೊಕ್ಕ ಆತನತೆ ಕೆಲವು. ಒಂಜಿ ಆಜಿ, ಒಂಜಿ ಅಜ್ಜಿ ಏಲ್ ಆತನ. ಆತಂಡ ಐಡ್ದು ಬೊಕ್ಕ. ಅವು ಏನಕ್ಕೆ ತಮ್ಮನ ಒಂದು ಬಾಯ್ಕೆ ಅವು ಮಲ್ಪುನಿ? ಬುಡಿ ಸುರುಟು ವರ ಕುರಿಯೊಂದೇ ಬರ್ಪುಂಡು, ಒರಿಯುಂಡು ಕಮ್ಮಿ. ಐಕ ಒಂಜಿ ದುಂಬದಕುಲು ಇಂಚ ಮೂಲು ಇರೆ ಇಂಚ ಪತ್ತದು, ಐಕ್ ನುಪ್ಪುಲ ಬೆಲ್ಲಲ ದಿಂಜಾದ್ ಇಂಚ ಕಟ್ಟುದು, ಇಂಚ ಮಡ್ತ್ ಕಟ್ಟುದು ಬುಡ್ಪೆದೇರು. ಅವು ನೆಟೆ ಐತ ನರಟು ಪೂರ ಪೋದು ಬೂರುಡು ಪೂರ ಪಸೆರ್ದು, ಅವು ಮುಡಿಕ್ ವಿಟಮಿನ್ ಐಕ್ ಸೇರುಂಡ ಇಜ್ಜ ಗೊತ್ತು ಜನ. ಪಸೆರುಂಡ ಒಂಜಿ ಮರ್ದದ ಲೆಕ್ಕನೆ. ಹಾ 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 ಬೊಕ್ಕ ಅವು ಮುಡಿ ಉಂತಾರೆ ಸುರ ಆಪುಂಡು. ಪೂರ ಉಂತುಜಿ, ಒಂಜಿ. ಒಂಜಿ ದುಂಬುದ ನಂಬಿಕೆ. ನಂಬಿಕೆ, ಅವು ನಂಬಿಕೆದ ಮಿಂತ ಕಟ್ಟುಂಡು. ಬೊಕ್ಕ ಕೆಲವು ಜನ ಪನ್ಪೇರು ಪಂಡ ಐತೆ ಇಂಚಲ ಆದಿಪ್ಪ ಇಸ್ಸೆ ಐಕೆ ಇರೆ ಇರಕ್ಕೆ ಏನ ಬೆಲ್ಲ ಬೊಕ್ಕ ನುಪ್ಪು. ಬೆಲ್ಲಲ ನುಪ್ಪುಲ ಪಾಣ್ಣ ನೆಕ್ ಕೆಂಬಡೆ ಹೋಗಿ ಬೇತೆ ಕರುಕುಂಬಡಾಗ ಪೂರ. ಐಕ್ ಮೀನುಲ ನುಪ್ಪುಲ. ಕರುಕುಂಬಡಾಗ. ಐಕೆ ಬೇತೆ ಬೇತೆ ಉಂಡು ಅಂಚ. ಅಂದ್ ನೆಕ್ ಬೆಲ್ಲ ನುಪ್ಪು, ಐಕ್ ಮೀನುಲ ನುಪ್ಪುಲ. ಬಂಗಾರ ಪೂರ ಇದು ಕಟ್ಟುವೆರ? ಬಂಗಾರ ದೀತಿನ ಹೆಂಗ್ ಗೊತ್ತಿಜಿ ಮಾರೆ. ಒಲ್ಲ ಬಂಗಾರ ಇಲ್ಲ ಅಡ್ದಿವರ ಪೋಡ್ಗೆ ಆಯ್ನಾಕು ನೆಟ್ ದೀದ್ ಕಟ್ಟದು ದೀವೇರು ಏರ್ಲ ಕಲ್ವೇರ್ ಬರ್ತಾರೆ. ಅದೇ ಹೆಂಗೆ ಕಮೆಂಟ್ ಮಾಡಿರ್ತಾರೆ ಬಂಗಾರ ಇದು ಕಟ್ಟದೆ ಅಂದು. ಅದು ಐದು ಬೊಕ್ಕ ಕೆಂಬಡೆ ಬಾತನತೆ. ಮಕ್ಕ ಬಂಗಾರ ಮತ್ತೆ ಹೆಂಗ್ ಗೊತ್ತು? ಗಾಯ್ಸ್, ಅವು ಕಟಿ ಬೊಕ್ಕ ಕೆಲವು ಆತಂಡು, ಓ ಮೂಲಂಜ ಆತಂಡು, ಬೊಕ್ಕ ಕೆಲವು ಆತಂಡತಿ. ಐದು ಕಾತನ. ಐದು ಬೊಕ್ಕ ಆತನ್. ಮಕ್ಕ ಮೂಲಂಜ ಆತಂಡು, ಕೆಲವು ಆತನ್. ಅಪ್ಪಂಡ ಈರ್ನ ಒಂಜಿ ದುಂಬುದ ನಂಬಿಕೆ ಸುಳ್ಳತ್ತು ಮಾರೆ. ಒಂಜಿ ಆತನ್, ಅದೇ ಸಕ್ಸಸ್ ಆತನ್ ಕಟಿ ಬೊಕ್ಕ. ಆತನ ಕೆಂಬಡೆ ಆತನ, ಅವು ಯಾಂಗ್ ಕಟ್ಟದ ಆತನ ತನ್ನ ತೆಗೆ ಆತನ ಗೊತ್ತು ಜಂಕ್ ಮತ್ತೆ. ಆತನ್ ಮಾತ್ರ. ಆತನ. ಇರಾಟಿಂಚ ಕಟ್ಟಂಡ ಬೆಲ್ಲ ನುಪ್ಪು ಪೂರ ಇತ್ತೆ ಕ್ರಿಮಿ ಕೀಟ ಪೂರ ಇಡೆ ಬತ್ತದ, ಉನ್ನೇನ್ ತಿಂದು ಐಕುಲು ಬೊಕ್ಕ ಪರಾಗ ಸ್ಪರ್ಶ ಮಲ್ಪೆ ಅಂತ. ಆದಿಪ್ಪು. ಪೂರ. ಅವಳು ಆದಿಪ್ಪು. ಅವು ಎಂಕಲ್ ತೂತಾನ ಆಯ್ಕಲು ವಾ ನಮ್ನಿ ಪರಾಗ ಸ್ಪರ್ಶ ಮಲ್ಪ ಅಂದ್. ಅಂಚ. ಆತೈತಿ. ಆತೆ ಬೊಕ್ಕ ಒಂಜಿ ಪೂರ್ದು ಇತ್ತ ಒಂಜಿ ಪೊಣ್ಣು ಆಣ್ ಪೂ ಇಪ್ಪುಂಡು. ಒಂದು ಪೊಣ್ಣು ಪೂ ಕೆಂಬಡೆ ಆತಿನ ಪೊಣ್ಣು ಪೂ ಇಪ್ಪುಂಡ. ಆ ಆಣು ಪೂನು ಕನತದ ಆನೆ ಆವಡು ಅರಳಿನ ಐತ ಇಂಚ ಒಂದು ಕೆಂಬಡೆ ಆದ ಮುಡಿ ಇತ್ತಿನ ಪೂಕು ಇಂಚ ದೀದ್ ಬಿಡೋಡು. ಅವು ಲಾಪುಂಡು. ಅಂಚಲ ಆಪುಂಡು. ಅವು ಅವು ಅಂಡ ಪರಗ ಸ್ಪರ್ಶ ಮಲ್ಪುಂಡು. ತಮ್ಮನ ಪಾಡ್ದಲ ಆತಂಡ ಅವು ಇಂಚ ಮಲ್ತಂಡಲ ಆಪುಂಡು, ಅಂಚ ಮಲ್ತಂಡಲ ಒಂಜಿ ರಡ್ಲ ಒಂಜಿ ಅವು. ಒಂಜಿ, ಓಕೆ ಓಕೆ. ಒಂಜಿ. Okay okay, thank you ಇರ್ನ ಇನ್ಫಾರ್ಮೇಷನ್ಗೆ. ಫುಲ್ ಜಾಲಿ ಆತೆ.